ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನೇ ನಿಗಲಿಗೊಂಜಿ ಓಲ್ಡ್ ರೆಸಿಪಿ ತೋಜವೆ ಕಿರೆಂಗದ ಒಂದು ಕಿರೆಂಗಡ ಮಲ್ದಿನ ರೆಸಿಪಿ ಐಕ್ ನೆಕ್ ಕಿರೆಂಗದ ಪೂಲ್ ಪನ್ಪಿನ್ ಕಿರೆಂಗನ ಬೇಯ್ಪಾದ ಇಂಚ ಗೋಲ್ ಗೋಲ್ ಕಟ್ ಮಲ್ತದ ಮುಜಿನಾಲ್ ದೆಂಬು ನುಂಗಾದ ದೀತಿನ ಒಂದೇನು ಯಾನ್ ನೀರಿಡು ಪಾಡ್ದು ನನ್ನೆ ವರ ದೀಪ ಒಂದೇನು ಒಂಜಿ 2-3 ಗಂಟೆ ನನ್ನೆ ಉಳುಂದು ಇತ್ತೆ ಒಂದು ಪದೆಂಗಿ ಒಂಜಿ ಕಪ್ಪು ಪದೆಂಗಿಗೆ ತಂದೆ ಒಂದೆನ್ನ ನೀರಿಡು ಬೊದುಲರೆ ದೀಪೆ ಇತ್ತೆ ಒಂದು ನೀರಿಡು ಬೊದುಲ್ ದಿನ ಕಿರೆಂಗದ ಪೂಲು ಒಂದು ಪದೆಂಗಿನ ಯಾನ್ ನನ್ನೆತ್ತಿಗೆ ತೊಂದಿನ ಸರಿಯಾದ ಬೊದುಲ್ ದಿನವುಲ್ಲ ಫಸ್ಟಿಗೆ ಯಾನ್ ಪದೆಂಗಿನ ಒಂತೆ ನೀರ್ ಪಾಡ್ದು ಒಂಜಿ ಸಿಕೆ ಬನ್ನ ಮುಟ್ಟ ಬೇಯ್ಪಾವೆ ಸುರುಟು ಇತ್ತೆ ಒಂಜಿ ಸಿಕ್ಕೆ ಬೈದುಂಡು ಇತ್ತೆ ನೆಕ್ ಕಿರೆಂಗದ ಪೂಲ್ನು ಪಾಡ್ವೇನು ಒಂದು ಮಸ್ತ್ ಓಲ್ಡ್ ರೆಸಿಪಿ ಇತ್ತದ ಜೋಕ್ಲೆಗ್ ಒಂದು ಗೊತ್ತಿಪ್ಪಂದು ಅಂಡ ಬಾರಿ ಟೇಸ್ಟ್ ಬೊಕ ಹೆಲ್ತ್ಗ್ಲ ಬಾರಿ ಎಡ್ಡೆ ಒಂದು ಇತ್ತೆ ಬೇಯನ್ ಬೈದುಂಡು ಸರಿ ಪದೆಂಗಿ ಬೇಯ್ದಿಪ್ಪೊಡು ಇಂಚ ಪದೆಂಗಿ ಬೇಯ್ದಿಪ್ಪೊಡು ಅದಾಗೊಂದು ಕಿರೆಂಗದ ಪುಲ್ಲ ಸರಿ ಬೇಯ್ದಿಪ್ಪುಂಡು ಇತ್ತೊಂದು ಅರ್ತಿಗೆ ತೊಂಡೆ ಇತ್ತೇನೊಂಜಿ ಕಡಾಯ್ಡು 4 ಚಮಚದ ತಾರೆದೆಣ್ಣೆ ಪಾಡ್ತೀನಿ ಅನ್ನಕ್ಕೆ ತಾರೆದೆಣ್ಣೆನೆ ಪಾಡೋಡು ರುಚಿ ಆಪಿನ ತಾರೆದೆಣ್ಣೆ ಪಾಂಡನೆ ತಾರೆದೆಣ್ಣೆ ಸರಿ ಬೆಚ್ಚಾವುಡು ಬೇತೆ ಎಣ್ಣೆ ಆತು ರುಚಿ ಆಪುಜಿಂದು ಬೆಚ್ಚಾತಿನ ತಾರೆದೆಣ್ಣೆಗಿತ್ತೇನು ಒಂಜಿ ಚಮಚದ ಸಾಸೆಮಿ ಪಾಡ್ವೆ ಸಾಸೆಮಿ ಸರಿ ಪುಡಾಯಿ ಬೊಕ್ಕನೆಕ್ ಇತ್ತೇನ್ ಚೂರು ಬೇರ್ ಸೊಪ್ಪು ಪಾಡ್ವೇನು ಇತ್ತೇನು ಒಂಜಿ ನೀರುಳ್ಳಿ ಕಟ್ ಮಲ್ತಿಗೆ ತಂದೆ ಕಿಂಜ ಮಲ್ತದ ಸಣ್ಣ ಕಟ್ ಮಲ್ದಿನ ಅವೆನ್ನೆಕ್ ಪಾಡ್ವೆ ನೀರುಳ್ಳಿ ಮಾತ್ರ ಒಂದು ಸರಿ ಫ್ರೈ ಆನ ಮುಟ್ಟ ಫ್ರೈ ಮಲ್ಪೋಡು ಕಮ್ಮೆನ ಬರುಡು ನೀರುಳ್ಳಿ ಫ್ರೈ ಆಯ್ನ ಆತ್ ಪೊರ್ತು ಮುಟ್ಟ ಒಂದೇನು ಫ್ರೈ ಮಲ್ಪೋಡು ಚೂರು ಕಲರ್ ಚೇಂಜ್ ಆವುಡು ನೆತ್ತ ಒಂದು ಇತ್ತೆ ಮಸ್ತ್ ಕಮ್ಮಿ ಆತು ನುಂಚಪುರ ಮಲ್ಪುನ ಅಂಡ ಒಂದು ಜೀವಗ್ ಮಸ್ತ್ ಎಡ್ಡೆ ಆಯ್ನ ರೆಸಿಪಿ ಒಂದು ತಾರದೆಣ್ಣೆ ಬೊಕ ನೀರುಳ್ಳಿ ಸರಿ ಫ್ರೈ ಆದ್ನೆಟದ ಒಂದು ಮಸ್ತ್ ರುಚಿ ಆಪುಂಡು ತಿನ್ರೆಗ್ ಕೆಲವರಿಗೆ ಒಂದು ಎಣ್ಣೆರು ಒಂದು ಎಡ್ಡೆ ಆವಂದು ಬಂದು ನಿಕ್ಲೋರ ಟ್ರೈ ಮಲ್ತುಲೆ ಲಾಯ್ಕ್ ರುಚಿ ಆಪಿನ ಒಂದು ರೆಸಿಪಿ ಬೊಕೆನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮತ್ತೆ ದೊಡ್ಡ ಫ್ರೈ ಆವಂದು ಬತ್ತುಂಡು ಒಂದು ಲಾಯ್ಕಡ್ ಇಂಚ ಫ್ರೈ ಆವನ್ ಬತ್ತುಂಡೆ ಯಾವು ಇತ್ತೆ ನೆಕ್ ಬೆಲ್ಲ ತಾರೈಗೆ ತೊಂದೆ ಒಂಜಿ ಗಡಿ ತಾರೈ ಪಿರಿದಿನ ಬೊಕೊಂಜಿ ಈತ್ ಬೆಲ್ಲಗೆ ತೊಂದೆ ತೀಪೆಗೆ ಅವು ನಮ್ಮ ತೀಪೆ ನಮ್ಗೆ ಜಾಸ್ತಿ ಬೋಡೊಂಚು ಜಾಸ್ತಿ ಪಾಡೋನಲ್ಲಿ ಈತೆಗೆ ಯಾನ್ ಮಲ್ತಿನಕ್ಕೆ ಈತಿ ಅವು ಲಾಯ್ಕದ್ದು ನೀರುಳ್ಳಿ ಫ್ರೈ ಆತಂಡು ನೆಕ್ಕೆ ಯಾನಿತ್ತೆ ಅರ್ಥ ದೀತಿನ ಒಂದೇನು ಪದೆಂಗಿ ಬೊಕ ಕಿರೆಂಗದ ಪುಲ್ನು ಪಾಡುವೆ ಇತ್ತೇನೆ ರುಚಿಗೆ ಬೋಡಾಯ್ನದು ಉಪ್ಪು ಏನು ಸುರುಟು ಬೇಯ್ಪನ ಉಪ್ಪು ಪಾಡ್ತಿಜಿ ಊರೆಕ್ಲ ಒಟ್ಟಾದ ಅನಿತ್ತೆ ಉಪ್ಪು ಪಾಡ್ನಿ ಇತ್ತೆ ಒಂದು ಮಿಕ್ಸ್ ಮಲ್ತಿಗೆ ತೊಂದೆ ತಾರಾಯಿ ಬೊಕ ಬೆಲ್ಲುನು ಅವೆನ್ನ ನೆಕ್ ಪಾಡ್ವೆ ಪಾಡ್ದು ಸರಿ ಮಲ್ತು ಮಿಕ್ಸ್ ಮಲ್ಪೆ ದುಂಬು ಪೂರ ಇಂಕುಲ್ ಕಿನ್ನೆಪ್ಪನ ಒಂದೇನು ಚಾತ ಬಾಯಿಗೆ ಜಾಸ್ತಿ ಮಲ್ತೊಂದಿತ್ತೇರು ಮಸ್ತ್ ರುಚಿ ಆವಂದಿತ್ತು ನಂದು ಸರಿ ಮಿಕ್ಸ್ ಮಲ್ಪಡು ಬೆಲ್ಲ ತಾರೆ ಕುಡಿಗಡೆ ಮಿಕ್ಸ್ ಆವಡು
ಕೆಲವರ ಕಿರಿಂಗ್ ಪೂರ ಮಸ್ತ್ ಇಷ್ಟ ಇಪ್ಪುಂಡು ಅಕಲೆಗ್ ಇಂಚ ಮಲ್ತ್ ತಿಂಡ ರುಚಿಯಾವು. ಇಜನ ಪಜ್ಜಿ ಕಿರೆಂಗನ್ಲ ಇಂಚ ಮಲ್ಪರೆ ಆಪುಂಡು ನುಂಗಾ ದಿನ ಇಜ್ಜಿಂದಾಂಡ ಪಜ್ಜಿ ಕಿರೆಂಗ್ಲ ಇಂಚ ಮಲ್ಪರೆ ಆಪುಂಡು. ಕಿರೆಂಗ್ ಬೊಕ ಪದೆಂಗಿ ಒಟ್ಟುಗ್ ಬೇಯ್ಪದ್ಲ ಅವಳ ರುಚಿ ಆಪುಂಡು. ಇತ್ತೆ ಒಂದೆನ್ನ ರೆಡಿ ಆತಂಡು. ಇತ್ತೆ ಅನ್ನಿಟ್ಟು ಬೇಯ್ಪದಿತ್ತಿನ ನೀರು ಒಂದು ನೀರು ಉಲ್ಲ ತರಕಾರಿ ಕೈಪಾಡೋಲಿ ಇಜ್ಜ ಸಾರು ಮಲ್ತಿನ ಪಾಡೋಲಿ ಮಸ್ತ್ ರುಚಿ ಆಪುಂಡು. ಒಂದು ಪಾಡ್ದು ಮಲ್ತಂಡ ಈಗ ಒಂದು ನೀರು ಗೂಸುಡ್ಚಿ ತೆನ್ನ ಕಿರಿಂಗ್ ದ ಪುಲ್ದ ರೆಸಿಪಿ ರೆಡಿ ಆತಂಡು. ನಿಕುಲ್ಲ ಇಂಚ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.